ಕಷ್ಟನು ಮಾತ್ರ ಎದುರುಗು ಕೋರ್ತು ಸುಖ ಪಂಪಿನ ತೆಂಗಾದು ತೀಗಿರು ದುಃಖ ಮಾತ್ರ ಕಣ್ಣೀಡು ಒರಿತು ಮೂಲು ಕೊಪ್ಪಾಯರೆ ಪರಿಪೂರ್ಣಾರು ಬರೆದು ಆಡು ಬದುಕುನ ತಾರಿನಿ ತುಂಬುಗುದಿ ಒಂದು ಎಂಕ್ಲೆಗು ಒಂಜಿ ನರಮಾನಿ ರೂಪ ಕೊರಿಯರು ನಂಜಿ ಮತ್ಸುರುನು ಪುಡಲಿಡು ದೀಪಾಯರು ಎಂಕ್ಲೆನು ಮಾತ್ರ ತಿರ್ತಡು ನಲಿಪಾಯರು ಇರು ಮಾತಾ ತೆರೆಯೊಂದು ತೂವೊಂದುಲ್ಲರು ಈ ಜನ್ಮ ದುಡ್ಡು ಮಲ್ತಿಂದ ಮೂಲು ಬದುಕೇರೆ ಸಾಧ್ಯ ಆಸ್ತಿ ಪಾಸ್ತಿಗಾದೆ ಸೈಪಿನ ಜೀವಗೀತ ತೆರೆಯಂದಿ ಪುರ್ತೂಡು ಕಣ್ಣಿಗೆ ತೋಚುನು ಕತ್ತಲೆ ಸಾದಿ ಪರಿಪೂರ್ಣಾರು ಬರೆದು ಆಂಡು ಬದುಕುನ ತಾದಿನು ತುಂಬುಗುದಿ ಒಂದು ಕೆಟ್ಟೆತನು ಬದುಕುಗು ಪಿಲೆಗಿಚ್ಚಿ ಸ್ವಾರ್ಥ ತಿಂಜಿನ ಬುಡಲುಗು ಪಿಲೆ ಜಾಸ್ತಿ ಪಾಪದಾಯಗ ಬಂಗದ ಬದುಕು ತಿಂಜಿ ಬೇನೆ ಬೇಜಾರಡು ಬುಲಿಪುನೆ ಕೇನುಂದಿಜ್ಜಿ ನನದಾದ ಉಡಲು ತಿಂಜಿಗಿರಿನ ಬತ್ತಿನ ಗಿಂಕು ಕೊರ್ಲೆ ಎನ್ನ ಪಾಪೋಗು ಹೊರಗೀರು ಮುಕ್ತಿ ಕೊರ್ಲೆ ಕರುಣೇನು ತೋಜಾಲೆ ಕಣ್ಣ ನೀರು ಮಾಜಾಲೆ ಪರಿಪೂರ್ಣಾರು ಬರೆದು